ಮತ್ತು ಇಂಚುಲ ಸೋಕ್ಯತೆ ಯಾನ ಸೋಕ್ಯ ಇಂಗಿತ್ತು ಫ್ಯಾಕ್ಟ್ರಿ ತಿರ್ತು ಬೈದ ಕಾರು ಒಂಚೂರು ತೆಕ್ಕರೆ ಇರ್ತೇನೆ ಅಂತ ಈ ಸಮಯ ದಿಕ್ಕಿದ್ವಿ ಒಂಚೂರು ಕಾರ್ ತೆಕ್ಕೊಂಡಿಲ್ಲ ಬೆಲೆ ನಮ್ಮಲ್ಲಿ ಹೋದ ಕಾರ್ ದಿಕ್ಕ ನಾ ಡ್ರೈವರ ಪಾಡ್ರೆ ಪ್ರೆಸರ್ ಜನ ಮಲ್ಲ ಜಾತಿ ಇತ್ತನೆ ನನ್ನಲ್ಲ ಪ್ರೆಸರ್ ಬೋರ್ಡ್ ಬಂದು ಹೊಡಿಬಿ ಶೋಕುತ ಕಾರ ಕಲರ್ ಶೋಕ ಫೇವ್ರೇಟ್ ಕಲರ್ ಟ್ರೈನಲ್ಲಿ ಎಂಕಲ್ಲ ಕಾರ್ ಪುರ ದಿಕ್ಕದಾಂಟು ನಾನು ಒಲೆಗೆ ಒಂಚೂರು ಈ ಶೋ ಕೊಟ್ಟು ಯಾವ ಹಾಂ ಸಂಬಳ ಕಮ್ಮಿ ಉಂಡು ಜಾಸ್ತಿ ಕೊಂಚಿದ ಕಣಪ್ಪ ಮೇ ಈ ಲೆಕ್ಕ ಅಂತ ಈಚೆ ಬರ ಮರಡು ಬಿಡ ಅಲ್ಲ ಮ್ಯಾರು ಇತ್ತೊಂಜಿ ಕಾರ್ ಒಂಜಿ ರೈಸ್ ಉಂತುಲ ಬಾರ್ಶ್ ಹೋಗ್ದೋರ್ಜಿತ್ತೆ ಕಾರ್ ಇಲ್ಲ ಕಾರ್ ಒಂಜಿ ಕ್ಲೀನ್ ಆಂಡ್ ಬಾರಿ ಶೋಕ್ ಆಂಡ್ ಕಾರ್ ದೆಕ್ಕದು ಸುಮಾರು ಸಮಯ ಅಂತ ದೆಕ್ಕಂದೆ ಒಂಜಿ ಇನಿ ಒಂಜಿ ದೆಕ್ಕಿನಿ ಬರ್ಸ ಓಲ್ ದೆಕ್ಕುನು ದೆಕ್ಕರ ಒಂದಿತ್ತಿಜಿ ಬರಡು ಇರ ಓಡಿರಿ ಬೇ ಇಂಚು ಬರ್ಬೇಕಲ್ಲ ಇತ್ತೆ ಎಂಚದುಲೆ ಎಕರ್ದ ಕಾರ್ತಲೆ ಇತ್ತೆ ಕಾರ್ತಲೆ ಶೋಕ್ ಮಂತ್ ಪುರ್ಸೋತಿತ್ತು ದಿಕ್ಕಿನ ಕಾರ್ದ ಕಲ್ಲರ್ ಬಂಡ ಕಲ್ಲರ್ ಬಸ್ ಹೋಗ್ತೋಜು ಇತ್ತೆ ಕಾರ್ ಹೆಂಗಲ್ಲ ಕಾರ್ ಕಾರ್ ತಜಿ ಕಾರ್ ಒಂಜಿ ಲುಕ್ಕುತ್ತಲ್ಲ ಬಜ್ಜು ಹಾಂ ಏತು ಶೋಕ್ ತೋಜು ನಿತ್ತೆ ಒಂದು ಎದುರು ಚಂಡಿ ಉಂಟು ಯಾಕಂದ್ರೆ ನೀರು ಬೂರ್ದನತ ಒಚ್ಚೋಡು ತೋಜುಂತಲ್ಲ ಝೂಮ್ ಗುಡ್ ಬಿರ್ವಾಸ್ ಇದು ಲೈಟ್ ಸಾರಿ ಉಂಟು ಮೇ ಅಲ್ಲ ತುಲೆ ಗಾಯ್ಸ್ ಎಂಕಲ್ಲ ಗಾಡಿದ ಪುದರ್ ಅಪ್ಪೆ ಮಂತ್ರ ಜಾವದೆ ಪಕ್ಕ ಎಂಕಲ್ಲ ಅಪ್ಪೆ ಲವಲ್ಲಿರ್ನೆಟ್ಟು ತುಲೆ ಈಗೆಲ್ಲ ಅಪ್ಪೆ ಎಂಕಲ್ಲ ಬೆರಿಸಾಯ ಉಲೆ ಕಾರ್ ಪಾಡು ಒಂಚೂರು ಈಗೆಲ್ಲ ಕಾರ್ ಒಂಚೂರು ಮಸ್ತ್ ಶೋಕ್ ತೋಜೊಂದು ನೆಟ್ಟೊಂದು ರೊಟ್ಟು ರಜ್ಜಿ ಉಂಟೋಡು ಹಾಂ ಹಾಂ ಕ್ಲೀನ್ ಆಗಿ ಶೋಕ್ ಆಂಡಲ್ಲ ಗಾಡಿ ಚಂಡಿ ಉಂಟು ಹೊರಸೋಳು ಕುಂಟು ಬಂತು ಕ್ಲೀನ್ ಆಂಡ್ ಲೇಬ್ರ ನಾಲ್ಕು ಲೇಬ್ರದಲ್ಲ ಪೂರದೇ ತಿರಿಗಳು ಕಮ್ಮಿ ಉಂಡದ ಅಂತ ಚಂಡಿ ಚಂಡಿ ಇರ್ತಾನೆ ಅಂತ ಪುಂಗಿ ಬರ್ಬೋದು ಒಚ್ಚೋಡು ಒಚ್ಚೋಡು ಒಂಚೂರು ಚಂಡಿ तुले पूरा कार को सूपर
ಇನಿ ಇಂಕಲ್ಲ ಕಾರ್ ದೆಕ್ಕುನ ಬರಬರುಜುನ ತನಿ ಈಗ ಬೇಲೆ ಅವು ಇಂಚ ಮನ್ಕೊನ ಕಾರ್ದ ಮುಸುಲ ಬಾಬು ಹಾಯ್ ಬಲ್ಲೆ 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 ಕೈ ತಿರ್ಪಿಲೆ ಇಂಚ ಹಾಯ್ ಟಾಟಾ ಅಂಬ್ಲೆ ಟಾಟಾ ಮಂಬ್ಲೆ ಟಾಟಾ ತಿಳಿದಿಲ್ಲ ಟಾಟಾ ಮಂಬ್ಲೆ ಟಾಟಾ ಮಂಬ್ಲೆ ಓ ಕಾರ್ದಂತೆ ತಗೊಂಡಿದೆ ಹಾಂ ಹೋಗ್ತಾರೆ ಅವಳು ಅಮ್ಮ ಇದ್ದದಂಗಲ್ಲ ಫ್ಲ್ಯಾಟ್ ತಾನೆ ಬಾಲೆ ಕುಲ್ವೇನಾ ಬಗದೆ ಪೋಡಿನು ಪೋ ಬಿನ್ನೆಕು ಮಾತ್ರ ಎದುರು ಒಟ್ಟಿಗುಲ್ ಒಳಗೆ ಮಂಡೆ ಪೋಯೇಕೇನು ಬಾಗ್ಲಾಡು ಪೋಯೇ ಬಾಗ್ಲಾಡಿಗೆ ಬಜುಂತು ಹಾಂ ಟಾಟಾ ಬಾಯ್ ಎಲ್ದು ಬಿಲಿ ಬಂದು ಇವು ಬಾರಪ್ಪ ಓಡಿ ಹಾಯ್ ಗೈಸ್ ನಾನು ವೀಡಿಯೋಗೆ ಹೆಣ್ಣು ಮಂತ್ರ ಗೈಸೇನು ಆಂಡ ಒಂದು ಕಾರ್ ಅಂತ ದಿಕ್ಕ ಅವಂತೆ ಮಸ್ತ್ ಲೈ ಪುಂಕೆ ಬೇಕಲ್ಲ ಕದಿತ್ತು ನಂಚಂಗಿ ಸೀಟು ಮತ್ತು ಒಂಥರ ಮುಂಚೆ ದಿಕ್ಕಿ ನಿಂಕುದು ನಾನು ಲೈಗಂದು ಹೊಚ್ಚಿದ್ದು ಈಗ ಫ್ಲ್ಯಾಟದ ಜೋಗುಲು ಅಂತ ಫ್ಲ್ಯಾಟ್ ಒಂದು ಸ್ಟೆಪ್ ಹುಡುಗಿದೆ ಎನ್ನ ಜಾಗ ಮುಂದೆ ಪೂರ್ಣ ಇಂಕಲ್ಲ ಅಂಚು ಫುಲ್ ಉದ್ದಗ ಮಾತಿಲ್ಲ ಅಂಚ ಅಂತಲಕ ಬೋರ್ ಆಗ್ತದೆ ಮತ್ತು ಖುಷಿ ಆಗ್ತದೆ ಮಾತು ಪಾತಿರ್ಲಿ ಇತ್ತು ಪಾತಿರ್ಲಿ ಬೊಕ್ಕದ ಈಗ ಸಿನಿಯಾನ ಇಡೀಗೆ ವೀಡಿಯೋ ಎಂಡ್ ಮಂತದಲ್ಲೇ ಮಾತೆಲ್ಲ ಖುಷಿ ಆಗಿರ್ತದೆ ಬೊಕ್ಕ ಇನ್ನು ವೀಡಿಯೋಗೂ ಲೈಕ್ ಆ್ಯಂಡ್ ಕಮೆಂಟ್ ಶೇರ್ ಮಾಡ್ತೀವಿ ನೆಕ್ಸ್ಟ್ ವೀಡಿಯೋ ಅನ್ನೋದು ಸಿಕ್ಕಬೇಕಂದ್ರೆ ಈ ವಿಡಿಯೋಗೆ ಎಂಡ್ ಮಾಡ್ತಿದ್ಮೇಲೆ ಬಾಯ್